ಊರಿದ ಬಂಧುಲೆ ನಿಕಲೆಗ್ ಮಾತೆರೆಗ್ಲ ಭಾನುಮತಿ ಶೆಟ್ಟೀಸ್ ಕಿಚನ್ಗ್ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದ್ ಮಲ್ಪುನ ಮಲ್ಲ ನಮಸ್ಕಾರ ಮಲ್ಲ ಸೊಲ್ಮೆಲು ಬಲೆ ಎನಿಲ್ ತೂಕ ಯಾನ್ ಎಂಚಿನ ಮಲ್ಪೆ ಪಂದ್ ಯಾನ್ 200 ಗ್ರಾಮ್ ಉರ್ಪೆಲರಿಗೆ ತೊಂದೆ ಅವೆನ್ ಪೊರ್ಲುಡು ನೀರು ಪಾಡ್ದ್ ಪುಜ್ಜೆಂಕದ್ ಪೊರ್ಲುಡು ದೆಕದ್ ಪಂಡ ನಿರ್ಮಲ ಮಲ್ಪೊಡು ಅಂದ್ ಅವೆನ್ ನಿರ್ಮಲ ಮಲ್ತುದು ಪಂಡ ಆಮೇತೆ ಉರ್ಪೆಲರಿ ಒಂದು ನುಪ್ಪು ಮಲ್ಪುವತ ಅಂಚನೆ ಅವಲ ದೆಕ್ಕದೆ ಮಲ್ಪುನತೆ ತೂಕ ಅಂತೆ ದಾದ ಮಲ್ಪನ್ ತೂಲೆ ಅವೇನಿತ್ತೆ ಯಾನ್ ನಿರ್ಮಲ ಮಲ್ತುದು ತೂಲೆ ಬೊಲ್ದು ಬೊಲ್ದು ಆಂಡಿತ್ತೆ ಕೆಂಪು ಕೆಂಪು ಇತ್ತಿನ ಬೊಲ್ದು ಬೊಲ್ದು ಆಂಡ್ ಅಂಚನೆ ಅವೇನು ಮಿಕ್ಸಿ ಜಾರಿಗೆ ಪಾಡಿಯೆ ಬೊಕ್ಕ ಒಂಜಿ 1/4 ಕಪ್ ಒಂದು ತಾರೆದ ಪೂಗೆ ತೊಂದೆ ಯಾನ್ ಅವೇನ್ಲ ಮಿಕ್ಸಿಗೆ ಪಾಡಿಯೆ ಬೊಕ್ಕ ಒಂಜಿ ಅರ್ಧ ಚಮಚ ಅರ್ಧ ಮುಕ್ಕಾಲು ಚಮಚ ಉಪ್ಪು ಪಾಡ್ಗ ಅರ್ಧ ಚಮಚ ಯಾವುಂಡು ತೂಲೆ ಇತ್ತೆ ಉರ್ಪೆಲರಿಲ ಉಂದುಲ ತಾರೆದ ಪೂಲ ಪಾಡ್ದು ಅವೇನು ಯಾನ್ ಮಿಕ್ಸಿಡ್ ಕಡೆ ಅಂದ್ ಕಡೆದು ತೂಲೆ ಒಂಚೂರು ಬಂದದ ಲೆಕ್ಕ ಆಂಡ್ ಅವು ಅವೇನು ದೆತ್ತುದೀತೆ ಇತ್ತೆ ತೂಲೆ ಯಾನ್ ದಾದ ಮಲ್ಪನ್ ತೋಜವ ಇರೆ ಇರೆಕಂತೆ ಬಾರೆದ ಇರೆಕಂದೆ ಅವು ಇತ್ತೆ ಇಂಡಿಯನ್ ಶಾಪ್ಡ್ ತಿಕ್ಕುಂಡು ಅವು ಅಂಚ ಬೊಕ್ಕ ಒಂಚೂರು ತಾರೆದ ಪೂಲ ಒಂತೆ ಬೆಲ್ಲಲ ಗೆತ್ತೊಂದೆ ಯಾನ್ ತೀಪೆದ ಗಟ್ಟಿ ಮಲ್ಪುಗ ಪಂದ್ ಇತ್ತೆ ತೂಲೆ ಅವು ಕಡೆದಿನ ಅರಿ ಬೊಕ್ಕ ತಾರಾಯ್ದ ಪಂಡ ಒಟ್ಟುಗು ಇತ್ತಿನ ಒಂಜಿ ಬಾರೆದೆರೆನ್ ತುಂಡು ದೆತ್ತೊಂಡೆಯನ್ ಅವೆನ್ ನಿರ್ಮಲ ಮಲ್ಪೊಡು ಶುರುಟು ಬಾರೆದೆರೆ ದೆಕ್ಕದು ಪೊರ್ಲುಡು ನಿರ್ಮಲ ಮಲ್ತುದೀತೆ ಒಂದೊಂಜಿ ಒಂಜಿ ಉಂಡೆದ ಲೆಕ್ಕ ಮಲ್ಪೆ ಯಾನ್ ಒಂಜಿ ತೂಕ ಶುರುಟು ಉಂದು ತೀಪೆದ ಗಟ್ಟಿ ಮಲ್ಪುಗ ಬಾರೆದೆರೆಟ್ ತೀಪೆದ ಗಟ್ಟಿ ಅಂತ ಎನ್ನಡ ಉಂದೆತ ಪೆಲತ ಇರೆ ಇಜ್ಜತ ಐಕೆ ಬಾರೆದಿರತ ಬಾರೆದಿರತ ಗಟ್ಟಿಲ ಎಡ್ಡೆ ಆಪುಂಡು ಎನ್ನ ಅಮ್ಮ ಮಲ್ತೊಂದು ಇತ್ತೆರ್ ಬಾರೆದಿರೆಟ್ ಪೊರ್ಲು ಮಲ್ತುದು ತಟ್ಟುದು ಅವೇನು ತುಲೆ ಅಂಚ ಯಾನ್ ಎಂಚ ಮಲ್ಪೆತ ಅಂಚನೆ ಅಂದ್ ಉಂದು ಬೇಗ ಆಪುಂಡು ಮುಲ್ಪ ನಿಕುಲು ಪರ ಊರುಡು ಇತ್ತುಂಡಲ ದಾಲ ಬಂಗ ಇಜ್ಜಿ ಉಂದು ಮಲ್ಪರೆ ಬಂಗ ದಾಲ ಬಂಗ ಇಜ್ಜಿ ಒಂಜಿ ಚೂರು ಒಂದೆಟ್ಟು ಅವೇನು ಬೆಲ್ಲಲ ತಾರಾಯಿಲ ಪೊರ್ಲು ಮಲ್ತುದು ಒಂದು ಪಂಡ ಅವೇನು ಪುಜ್ಜೆಂಕುದು ಪಂಡ ಒಟ್ಟು ಮಲ್ಪೊಡು ಅಂದ್ ಒಟ್ಟುಗು ಮಲ್ತುದು ಬೆಲ್ಲಲ ತಾರಾಯಿಲ ಒಂದು ಬೆಲ್ಲ ಒಂಚೂರು ಎಂಚಿನ ಅನ್ಪಿರತ ಅವು ನೀರು ನೀರ್ದ ಲೆಕ್ಕ ಆಂಡ್ ಅವು ಗಟ್ಟಿ ಬೆಲ್ಲ ಆಂಡ ಎಡ್ಡೆ ಆಪುಂಡು ನಿಕುಲು ತೂಲೆ ಎಡ್ಡೆ ಬೆಲ್ಲ ನಿಕ್ ಊರುಡು ಮಾತ ಎಡ್ಡೆ ಬೆಲ್ಲ ತಿಕ್ಕುಂಡತೆ ನಿಕಲೆ ತೂಲೆ ಯಾನ್ ಈ ಪಂಡ ಮೂಲು ಇತ್ತದಲ ಯಾನ್ ಒಂದು ಮಲ್ಪೆ ನಮ್ಮ ಊರ್ದನೆ ಮಲ್ಪುಗ ಪಂದ್ ಅಂದ್ ತೂಲೆ ಅವೇನಿತ್ತೆ ಯಾನ್ ಒಂಜಿ ರಡ್ಡ್ ಪಾಲ್ ಮಲ್ತೆ ಒಂಜಿ ಪಾಲುನು ಐತ ಉಲಾಯಿ ಐತ ಮಿತ್ತ್ ಪಾಡುನು ಈ ಅರಿತ ತಟ್ಟಿ ಅತ ಯಾನ್ ಉಂದು ಪಂಡ ರುಟ್ಟಿದ ಲೆಕ್ಕ ತಟ್ಟುನತವು ಅಂದ್ ಅವೇನಿತ್ತೆ ತಟ್ಟುದು ಅವೇನು ಪೊರ್ಲು ಮಲ್ತುದು ರಡ್ಡ್ ಮಲ್ಪುಗ ಪಂದ್ ಒಂಜಿ ರಡ್ಡ್ ತೀಪೆದ ಗಟ್ಟಿ ಬೊಕ್ಕ ರಡ್ಡ್ ಪೊಟ್ಟು ಗಟ್ಟಿ ಮಲ್ಪುಗ ಪಂದ್ ಎಂಕ್ ಪೊಟ್ಟು ಗಟ್ಟಿ ಖುಷಿ ಅಂದ್ ಮೇರೆಗ್ ತೀಪೆದ ಗಟ್ಟಿ ಅಂಚ ಎಂಕುಲು ಪ ಎಂಕಲೆಗ್ ಪಾಲ್ ಪಾಲ್ ಅರ್ಧ ಅರ್ಧ ಅರೆಗ್ ಅರ್ಧ ಎಂಕ್ ಅಂಚ ಅಂದ್ ಅಂಚ ತುಲೆ ಇತ್ತೆ ಯಾನ್ ತೀಪೆದ ಗಟ್ಟಿ ಪೊರ್ಲು ಅವೇನು ಬಾರ್ದೇರೇನು ಪೊರ್ಲು ತುಲೆ ಇಂಚ ಅಂಚ ಮಲ್ತುದು ಪೊರ್ಲುಡು ಮಡ್ಪೊಡು ಮಡ್ತುದು ಅಂಚಿಡ್ದ್ಲ ಅಂಚಿಡ್ದ್ಲ ಇಂಚಿಡ್ದ್ಲ ಅವೇನು ಬಂದ್ ಮಲ್ಪೊಡು ಎಂಕ್ ಬಾರ್ದೆರ್ತ ಗಟ್ಟಿ ಮಸ್ತ್ ಖುಷಿ ಅಮ್ಮಡ ಪನ್ಪುನಿ ಅಮ್ಮ ಎಂಕ್ ಮಲ್ಪುಲೆ ಪಂದ್ ಏಪಲ ಅವೇ ಅಮ್ಮನಕುಲು ಉಪ್ಪುನ ಗೊತ್ತಾಪುಜಿ ಅಮ್ಮ ಇಜ್ಜಿಡ ಗೊತ್ತಾಪುಂಡು ಅಕಲ್ನ ಬೆಲೆ ಅಂದ್ ತೂಲೆ ಅಯಿನ್ ಪೊರ್ಲು ಮಲ್ತುದು ಯಾನಿತ್ತೆ ಉಂದೊಂಚಿ ಅಟ್ಟಿ ಉಂಡತ ಉಂದು ಇಂಚಿನೆಟ್ ದೀಪಿನವೇನು ಯಾನ್ ಅಂದ್ ಅಯಿನ್ ಮಡ್ತುದು ಐಟ್ ದೀಯೆ ಇತ್ತೆ ನನೊಂಜಿ ಮಲ್ಪುಗ ನನೊಂಜಿಲ ಅವ್ಲ ಅಂಚನೆ ಒಂದು ಮಾತ ಯಾನ್ ನೀರುಡು ಮಾತ ದೆಕ್ಕುದು ದೀತೆ ಪೊರ್ಲು ಮಲ್ತು ದೆಕ್ಕು ದೀತೆ ಅವೇನಿತ್ತೆ ಒಂಜಿ ಮುದ್ದೆ ಮಲ್ತುದು ಇತ್ತೆ ಮುಲ್ಪ ಕೆಲವೆರ್ ಉಲ್ಲೆರ್ ಅತ ಜರ್ಮನಿಡ್ ನಿಕುಲು ಮಲ್ಪುಲೆ ನಿಕಲೆಗ್ ಉಂದೆಟ್ ಇಂಡಿಯನ್ ಶಾಪ್ಡ್ಲ ತಿಕ್ಕುಂಡು ಬಾರ್ದ ಇರೆ ಇಜಿಡ ಉಂದೆಟ್ ಉಂದೆಟ್ ಏಷ್ಯನ್ ಶಾಪ್ಡ್ ಚೈನೀಸ್ ಶಾಪ್ ಉಂಡತ ಅಲ್ಪಲ ತಿಕ್ಕುಂಡು ಅಕುಲು ಫ್ರೀ ಉಂದು ಫ್ರೀಸ್ ಮಲ್ದಿನ ಬಾರ್ದ ಇರೆ ನಮ್ಮ ಊರ್ದ ಎಂಚಿನಿ ಅಲ್ಪ ಉಂದು ಪೋಂಡು ಬಾರ್ದ ಕಟ್ತುಂಡು ಪತ್ತೊಂದು ಬತ್ತುಂಡು ಅಂದ್ ಎಂಕ್ ಪೂರ ಊರೇನುಂಡು ಅವ್ವೆ ದಾದ ಮಲ್ಪುನು ಹೆಚ್ಚ ಆಶೆಲ ಪರಲ್ಲಿ ಊರು ಇಂಚ ಪೂರ ಪನ್ಪೆರತ ಅತಿ ಆಶೆ ಪಂಡುದು ಅಂದ್ ಓಲ್ಲ ಉಲ್ಲ ಅಲ್ಪನೆ ಇತ್ತುದು ಐಕ್ ತಕ್ಕ ಒಂಚೂರು ನಮ್ಮ ಕಾಯಿನ ಲೆಕ್ಕ ಮಲ್ಪುಗ ದಾದ ಆವಡು ಆತ ತುಲೈತು ಒರಿದಿನ ಪಾಡ್ವೆಕ್ಯಾನ್ ಪೂಜಿದ್ ಯಾನ್ ಏತ ಎಂಕ್ ಬಾರದೇತ ಆಂಡ ಉಂದು ಅವೆನ್ ದೆಕ್ಕುದ್ಲ ಯೂಸ್ ಉಂದು ಉಪಯೋಗ ಮಲ್ಪರೆ ಉಂಡು ಯಾನ್ ಅಂದ್ ತಿಕ್ಕುಜತ್ತ ಉಂದು ಪೂರ ಏಪಲ ತಿಕ್ಕುಂಡು ಎಂಕ್ ಐನ್ ಮಲ್ಪೆ ಯಾನ್ ಅಂಚ ನಿಕಲೆಗ್ಲ ಮಲ್ತುದು ತೋಜಾಗ ಪಂದುದು ಹಾಂ ತೂಲೆ ಅಂದ್ ಪೊರ್ಲು ಮಲ್ತುದು ಯಾನ್ ಇಂಚಿನ ಪೂರ ಕಸೆ ಉಂದು ಪೂರ ಇಂಚಿನ ಕಲೆ ಕುಶಲ ಕಲೆ ಪನ್ಪೆರತ ಐಟ್ ಮಾತ ಯಾನ್ ಆತ್ ಹುಷಾರತ್ತ ದುಂಬು ಇತ್ತೆ ಒಂಚೂರು ಯಾನ್ ಕಲ್ದೆ ಅಂದ್ ಐಟ್ ಎನ್ನ ಕಂಡನೆಲ್ಲದಕುಲು ಬಾರಿ ಬಾರಿ ಹುಷಾರು ಅಕುಲು ಪೂರ ಪೊರ್ಲು ಮಾತ ಮಲ್ಪುನ ಮಾತ ಬಾರಿ ಪೊರ್ಲು ಉಂದು ಅಲ್ಪ ಮತ್ತೆ ಒಂಚೂರು ಬರೀಟ್ ಒಂಚೂರು ಪಿದಾಯಿ ಬತ್ತಲೆಕ ತೋಜುಂಡು ಐಕ್ ಯಾನ್ ಇತ್ತೆ ದಾದ ಅವೇನ್ ಒಂಚೂರು ಅಡೆಗೆ ಬಂದ್ ಮಲ್ಪುಗ ಪಂದ್ ಅಂದ್ ಇತ್ತೆ ಗೊತ್ತಾನತ ನಿಕಲೆಗ್ ಯಾನ್ ಇಂಚಿನ ಮಲ್ತೊಂದುಲ್ಲೆ ಪಂದ್ ಯಾನ್ ಇತ್ತೆ ಬಾರ್ದೆರಿತ ಗಟ್ಟಿಡ್ ಬೆಲ್ಲದ ಗಟ್ಟಿಲ ಪಂಡ ಬೊಕ್ಕ ಪೊಟ್ಟು ಗಟ್ಟಿಲ ಮಲ್ತೊಂದುಲ್ಲೆ ತೂಲೆ ರಡ್ಡ್ ಉಂದೆತ ತೀಪೆದ ಗಟ್ಟಿ ತೀಪೆದ ಬಾರೆದೆರಿತೆಡ್ ತೀಪೆದ ಗಟ್ಟಿ ಆಂಡ್ ಅಂದ್ ಅವೆನ್ ಅಂಚಿ ದೀಪ ಯಾನ್ ಇತ್ತೆ ಇತ್ತೆ ಯಾನ್ ಪೊಟ್ಟು ಗಟ್ಟಿ ಮಲ್ಪುಗ ಪಂದ್ ಪೊಟ್ಟು ಗಟ್ಟಿ ಸರಿ ಪಂಡ ಸಣ್ಣ ಕಡೆಣ್ಣ ಉಂದೊಂತೆ ಉಂದೆತ ಬೊಲ್ದುದ ಅರಿಟ್ಲ ಮಲ್ಪೊಲಿ ಅಂಚ ದಾಲ ಇಜ್ಜಿ ಆ ಇಡ್ಲಿದ ಅರಿ ಇಪ್ಪುಂಡತ ಐಟ್ ಯಾನ್ ಒಂಜಿ ಒಂದು ಉರ್ಪೆಲರ್ತ ಸುಮಾರು ದಿನ ಆಂಡ್ ಇಂಚ ಪೂರ ಮಲ್ತುದು ಉರ್ಪೆಲರ್ತ ಪುಂಡಿ ಇಜಿಡ ಗಟ್ಟಿ ಮಲ್ತುದು ಉಂದು ಉಂದೆಟ್ ದಾಯಕ ಆಪುಂಡು ನಮ್ಮ ಪೆಲತ ಇರೆಟ್ ಅಂದ್ ಉಂದು ಪೊಟ್ಟು ಗಟ್ಟಿ ಎಂಕ್ ಅವು ಮೀನ್ದ ರಸಟ್ ಲಾಯ್ಕ್ ಆಪುಂಡು ಕೋರಿದ ರಸಟ್ಲ ಎಡ್ಡೆ ಆಪುಂಡು ಅಂದ್ ಈ ಪರ್ಬದಾಗ ಅಮ್ಮ ಪನ್ಪುನಿ ಒಂಜಿ ತಿನ್ಲ ಒಂದು ತೀಪೆದ ಗಟ್ಟಿ ಒಂಜಿ ತಿನ್ಲ ಪಂದ್ ಎಂಕ್ ಒಂಚೂರು ಎಡ್ಡೆ ಆತು ಎಂಕ್ ತೀಪೆ ದುಂಬು ಎಡ್ಡೆನೇ ಆತು ಯಾನ್ ಮಸ್ತ್ ಕಡಿಮೆ ತೀಪೆ ತಿನ್ಪಿನಿ ಅಂದ್ ತೂಲೆ ಇತ್ತೆ ಏತ್ ಲಾಯ್ಕ್ ಆಂಡ್. ಎಂಕ್ ಪೊಟ್ಟು ಗಟ್ಟಿ ಖುಷಿ ಏತ್ ಸರ್ತಿ ಪಂಡೆ ಪೊಟ್ಟು ಗಟ್ಟಿ ಖುಷಿ ಉಂದು ತೂಲೆ ಉಂದು ತೂಲೆ ಮಂಜೊಲ್ದ ಇರೆ ತೂಲೆ ಮಂಜೊಲ್ದ ಇರೆ ಅವು ನುಂಗಾದ್ ಉಪ್ಪುಂಡು ನುಂಗಾದ್ ಒಂಜಿ ತೊಟ್ಟೆಡ್ ಪಾಡ್ದ್ ಇಪ್ಪು ಅಂದ್ ಅವೆನ್ ಯಾನ್ ಪೊರ್ಲು ಮಲ್ತ್ ನೀರುಡ್ ದೆಕ್ಕುದು ಶೋಕು ಮಲ್ತುದು ಅವೆನ್ ನುಂಗಾದ್ ಪಂಡ ನೀರುಡೆ ಪಂದದ ಪಸೆ ಪಸೆ ಬೋಡು ಅವು ಒಂಚೂರು ಚಂಡಿ ಚಂಡಿ ಬೋಡು ತೂಲೆ ಉಂದೆನ್ ಯಾನ್ ಇತ್ತೆ ಉದ್ದೊಗು ಐಟ್ಲ ತೀಪದ ಗಟ್ಟಿ ಮಲ್ಪೊಲಿ ಅಂಚ ದಾಲ ಇಜ್ಜಿ ಉಂದು ಅವೆನ್ ಯಾನ್ ಮಡ್ತುದು ಎನ್ನ ಮಸ್ತ್ ಫ್ಯಾನ್ ಉಲ್ಲೆರ್ ಇತ್ತೆ ಅಂದ್ ಮಸ್ತ್ ಜನ ಬರೆಪೆರ್ ಇತ್ನ ತುಳು ಪಾತೆರ್ನ ಲಾಯ್ಕ್ ಆಪುಂಡು ಪಂಡುದು ಅದಗ ಯಾನ್ ಎಡಕೆನ್ನು ಅಡಿಗೆ ಎಡ್ಡೆ ಆಪುಜ ಪಂದ್ ಅಟಿಲ್ ಎಡ್ಡೆ ಆಪುಜ ಪಂದ್ ಉಂದು ಬಜಿಲ್ ಮರಣಿ ಮುರೆತ್ ದೀತೆ ಯಾನ್ ಬಜಿಲ್ ಅಂಚನೆ ಅಂದ್ ಯಾನ್ ಎನ್ನೆ ಬಜಿಲ್ದಲ ಮಲ್ಪೆರ್ ಬಜಿಲ್ಲ ಪಾಡುವೆರ್ ಐಕ್ ಹತ್ರ ಒಂಜಿ ಒಂಜಿ ಗಟ್ಟಿ ಬಜಿಲ್ ಪಾಡ್ದು ಮಲ್ಪುಕಂಡು ಬಜಿಲ್ ಪಂಡ ಅವು ಐಟ್ ಬೆಲ್ಲ ತಾರಯಿ ಪೂರ ಉಂಡು ಐಟ್ ಅಂದ್ ಅವೇನು ಪಾಡ್ದು ಬೊಕ ಅವು ಬೇಯಿನಾಗ ಉಂದಾಪುಂಡು ಪಸೆ ಪಸೆ ಆಪುಂಡತ್ತ ಅಂದ್ ಅಂಚ. ನಮ್ಮ ಇತ್ತೆ ಊರುಡು ಮಂಜೊಲ್ದೇರೆ ಒಂಜಿ ಅವೊಂಜಿ ಏತ್ ಪರಿಮಳ ಅಂದ್. ಯಾನಿತ್ತೆ ದಾಲ ಅಮ್ಮನ ಸುದ್ದಿ ಪಾತೆರ್ದ ಅಮ್ಮಗ್ ಈ ನಡ್ಪುನ ಪೂರ ಕೃಷಿತ ಬಾರಿ ಮರ್ಲು ಅಂದ್. ಆರು ಒಂದು ಶುಂಠಿ ಇತ್ತುಂಡು ಬೊಕ್ಕ ಈ ಒಂದು ಅವೇ ಮಂಜೊಲ್ದ ಇರೆ ಒಂದು ಪೂರ ಇಲ್ಲಡೆ ಮಲ್ತೊಂದು ಇತ್ತೆರ್ ಆರ್. ಎಂಚಿನ ಬೋಡುತ್ತುಂಡಲ ಇಲ್ಲಡೆ ಇತ್ತುಂಡು ಎಂಕಲೆಗ್ ಅಂಚ ಅಂಚ ಬಾರಿ ಮರ್ಲ್ ಅರೆಗ್. ಬೊಕ ಆರ್ ಕೆಲವರಿಗೆ ಕೈಗುಣ ಪನ್ಪೆರಿಗೆ ಅತ್ತ ಉಂದು ಎಂಚಿನಲ ಮಲ್ತುಂಡಲ ದಕ್ಕುಂಡಲ ಆಪುಂಡು ಕೊಡ್ಡುಂಡು ಪನ್ಪೆರ್ ಅಂಚ ಅಮ್ಮ. ತೂಲೆ ಉಂದು ಇತ್ತೆ ಆಂಡ್. ಇತ್ತೆ ಏತ್ ಪೊಟ್ಟುಗಟ್ಟಿ ರಡ್ಡ್ ರಡ್ಡ್ ತೀಪದ ಗಟ್ಟಿ ಒಂಜಿ ಪೊಟ್ಟುಗಟ್ಟಿ ಒಂಜಿ ಅತ್ ರಡ್ಡ್ ಪೊಟ್ಟುಗಟ್ಟಿ ಒಂಜಿ ಕುಡೊಂಜಿ ಬಜಿಲ್ದ ಗಟ್ಟಿ ಅಂದ್. ಇತ್ತೆ ಯಾನ್ ಒಂಜಿ ಬಾಜನಡ್ ನೀರು ಗೆತ್ತೊಂದೆ. ನೀರು ಪಂಡ ಒಂಜಿ ಅರ್ಧ ಲೀಟರ್ ನೀರು ಒಂತೆ ಪಂಡ ಒಂಜಿ ಬಿರೆಲ್ ಉದ್ದ ಆತ್ ಆತ್ ಮುರ್ಕುನಾತ್ ನೀರು. ಯಾನ್ ಇಡ್ಲಿಲ ಮರಣಿ ನಿಕಲೆಗ್ ಉಂದು ಸೇಮೆದಡ್ಡೆದ ಮಲ್ದೆ ಅತ್ತ ಅಂಚನೆ ಇಂಚನೆ ಮಲ್ಪುನಿ ಯಾನ್ ಹೆಚ್ಚಾದ್. ಎನ್ನಡ ಮಲ್ಲ ಒಂಜಿ ಉಂದುಂಡು ಇಡ್ಲಿಗ್ ಬೇತೆನೆ ಉಂಡು ಉಂದುಲೆ ಅಂಚಿನ ಒಂಜಿ ಅವು ಕುಕ್ಕರ್ದೊಟ್ಟು ತಿಕ್ಕುಂಡು ಅವು ಅಂದ್. ಅವೇನು ಇತ್ತೆನೆ ಅಂದ್ ಅಂಚ ಮಲ್ಪೊಡು. ಇಜಿಡ ಉಂದೆನ್ ಅಡಿ ಮೇಲ್ ಮಲ್ಪೊಡು, ಉಂದೆನ್ ಅಡಿ ಮೇಲ್ ಮಲ್ಪೊಡು. ಅದಾಗ ಅವು ಬೊಕ್ಕೊಂಜಿ ತಿ ಅವು ತಿಕ್ಕವನ ಅವು ಬೋಡು ಬೋಡು ಅಂದ್. ಅಂದ್ ಇತ್ತೆ ಅವೇನು ಬೇಯ್ಪಾವೊಡು. ಇತ್ತೆ ಒಂಜಿ ಅರ್ಧ ಗಂಟೆ ಯಾವೊಡು ತೂವೊಲಿ ಅತ್ತಾ. ಓಕೆ ತೂಲೆ ಯಾನಿತ್ತೆ ಅವೇನು ತೂಪ ಯಾನ್ ಬೇಯ್ತುಂಡ ಪಂದ್ ಪಂಡ ಉಂದು ಇರೆ ಬಾಡುದುಂಡು. ತೂಲೆ ಬೇಯ್ತುಂಡು ಶೋಕುಡು ಬೇಯ್ತುಂಡು. ಯಾನೊಂಜಿ ಇತ್ತೆ ಮಲ್ಲ ಒಂಜಿ ಉಂದೆಟ್ ಪ್ಲೇಟ್ ದೆಪ್ಪೆ ಐತ ಮಿತ್ತ್ ಯಾನ್ ಇರೆ ಪಾಡುವೆ. ಇರೆ ಪಾಡುದು ಯಾನೊಂಚೂರು ನಿಕಲ್ಡ ಪಾತೆರ್ಗ ಒಂಚೂರು ಹೆಚ್ಚ ಇನಿಪ ಇಜ್ಜಿಡ ದಾಲ ಯಾನ್ ಬತ್ತುಂಡ ನಿಕಲೆಗ್ ಉಂದು ಪಂಡ ಉರು ಆಪುಂಡು. ಮೂಲು ದಾಲ ಇಂಚಿನ ಮಲ್ಲ ಮೋನೆ ಈತ ಉಂದೆತ ಮೋನೆ ತೋಜಾವುನು ಪಂದ್. ತೂಲೆ ಉಂದು ಎಂಕೆ ಗೊತ್ತುಜ್ಜಿ ಉಂದು ಪೊಟ್ಟು ಗಟ್ಟಿ ಆತ್ ತೀಪೆದ ಗಟ್ಟಿ ಉಂದು ಉಂದೆತ ಅರ್ಶಿಣದ ಬೊಕ್ಕೊಂಚ ಉಂದೆತ್ತ ಬಾರೆದೆರೆತ್ತ ಎನ್ನ ಮಟ್ಟಿಗೊಂದು ಪೊಟ್ಟುಗಟ್ಟಿ ಅಂದ ಒಂದು ತುಲೆ ಪೊಟ್ಟುಗಟ್ಟಿ. ಹಾಂ ಉಂದು ಬಾರೆದೆರೆ ಆತ್ ಒಂಜಿ ಉಂದು ಉಪ್ಪುಜಿ ಪಂಡ ಇತ್ತೆ ನಮ್ಮ ಊರುದ ಬಾರೆದಿರೆ ಉಂಡತ ಉಂದು ಎಂಚಿನ ಪಂಡ ಬಾಡಾವುನತ ಅಕುಲು ಅಂಚಾದ್ ಅವು ಐತ ಒಂಚೂರು ವಾಸನೆ ಉಪ್ಪುಂಡು ಪಂಡ ಅಂಚಿನ ಅನ್ಪೆರೆ ಅತ್ತ ಒಂಜಿ ಬೇತೆ. ಉಂದು ಇತ್ತೆ ತೀಪೆದ ಗಟ್ಟಿ ರಡ್ಡ್ ತೀಪೆದ ಗಟ್ಟಿ ರಡ್ಡ್ ಪೊಟ್ಟುಗಟ್ಟಿ ಬೊಕ್ಕ ಒಂಜಿ ಬಜಿಲ್ದ ಗಟ್ಟಿ. ಹಾಂ ಏತಾಂಡ್ ಐನ್ ಐನ್ ಗಟ್ಟಿ. ತೂಲೆ ಜರ್ಮನಿಡ್ ತೀಪೆದ ಗಟ್ಟಿ ಬಾರೆದೆರಿತ ಒಟ್ಟುಗು ಬೊಕ್ಕ ತೂಲೆ ಲಾಯ್ಕ್ ಆತ್ ಲಾಯ್ಕ್. ಯಾನೊಂಚೂರು ತಿಂದು ತೂಪೆ. ಲಾಯ್ಕ್ ಆತ್ಂಡ್. ಯಾನ್ ನಿಕಲೆಗ್ ಪನ್ಪಿನತ್ ಒಟ್ರಾಶಿ ಅವು ಲಾಯ್ಕ್ ಆಪುಂಡು. ಯಾನ್ ಅಟಿಲ್ ಮಲ್ಪುನ ಎಡ್ಡೆ ಆಪುಂಡು ಅಂಚಾದ್ ಯಾನ್ ಮಲ್ತ್ ತೋಜಾವುನತ. ಒಟ್ರಾಶಿ ಮಲ್ತ್ ತೋಜಾರೆ ಆಪುಂಡ ನಿಕಲೆಗ್. ನಿಕಲೆಗ್ ಮಂಗೆ ಮಲ್ಪುನು ಯಾನ್. ತೂಲೆ ಯಾನ್ ಬತ್ತೆ ನಿಕಲೆಗ್ ಎನ್ನ ಗಟ್ಟಿ ತೋಜಾರೆ ಲಾಯ್ಕ್ ಆತುಂಡು. ಅವೇ ಅವರೆಗ್ ತೋಜನೆ ಅಂದು ಅಂದು ಮಂಜಲ್ ಇರ್ತ ಗಟ್ಟಿ ಅಂತೊಲೆ ಅವು ದೆಪ್ಪುಜಾನ್ ಅವು ನನ ಇಜಿಡ ಹಾಳಾಪುಂಡು ದಿ ಪೂರ ಗೆತ್ತುಂಡ ನಿಕಲಿಗೆ ತೋಜಂಡ ಇಂಚ ಅವೇ ಯಾನ್ ಇತ್ತೆ ತೋಲೆ ನಿಕಲಿಗೆ ತೋಜಾಯ ಇತ್ತೆ ಬಂಗ ಬರ್ತದೆ ಮತ್ತು ನಿಕಲಿಗೆ ಮಲ್ತೇತ ಯಾನ್ ಎಂಕ್ ಲೈಕ್ ಕೊರ್ಲೆ ಅತ್ತ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕಲ್ನ ಬಾನುಗು ಅಂದ್ ಎನ್ನನ್ ಇಲ್ಲಡ್ ಬಾನು ಪಂದ್ ಪನ್ಪುನಿ ದೆಪ್ಪುನು ತುಲೆ ಒಂದು ಪೂರ ನಿಕಲೆಗ್ ಮಲ್ತ್ ದೀತೆ ಯಾನ್ ನಿಕುಲು ಉಂದೆನ್ ಮಲ್ಪುಲೆ ತೂಲೆ ಜೋಕುಲೆ ಅಲ್ಪ ಇತ್ತಿನಕುಲ್ಲ ಈ ಜರ್ಮನಿಡ್ ಕೆಲವು ಮತ್ ಕೆಲವೆರ್ ಉಲ್ಲೆರ್ ಎಂಕಲ್ನ ಊರ್ದಕುಲು ಮಲ್ತ್ ತೂಲೆ ಲಾಯ್ಕ್ ಆಪುಂಡು ಅಂದ್ ಊರ್ದ ನೆನೆಪಾಪುಂಡು ಉಂದು ಪೂರ ಮಲ್ತುಂಡ ನಮ ಓಲಿತ್ತುಂಡಲ ನಮ್ಮ ಊರ್ದ ರುಚಿನ್ ಮದಪರೆ ಬಲ್ಲಿ ಊರ್ದ ಭಾಷೆ ಮದಪರೆ ಬಲ್ಲಿ ಊರ್ದ ಕಟ್ಟು ಕಟ್ಟಳೆ ಮದಪರೆ ಬಲ್ಲಿ ಎನ್ನ ಆತೆ ಕಳಕಳಿ ತುಲೆ ಒಂದು ಲಾಯ್ಕ್ ಆತುಂಡು ತೋಜುಂಡು ಆ ಬೆಲ್ಲ ಲಾಯ್ಕ್ ಉಂಡು ಐತ ಬೆಲ್ಲದ ಬಣ್ಣ ಉಂಡು ಅತ ಆಂಡ ಅವು ಒಂಚೂರು ಉಂದು ಎಂಚಿನಿ ಉಂದೆತ ಲೆಕ್ಕ ಪಂಡ ಪೊಡಿ ಪೊಡಿ ಅತ್ತು ಅಂದ್ ನಿಕುಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಗಟ್ಟಿ ಮಲ್ತದು ತಿನ್ಲೆ ಎಂಕ್ ಪನ್ಲೆ ನಿಕಲ್ನ ಮೋಕೆದ ಭಾನುಮತಿ. ಇಂಕ್ ಕೆಲವೆರ್ ಏಪಲ ಕಮೆಂಟ್ ಪಾಡುವೆರ್ ಅಕಲೆಗ್ ಮಾತೆರೆಗ್ಲ ಮೋಕೆ ಕಮೆಂಟ್ ಪಾಡಂದಿನಕುಲ್ಲ ಪಾಡ್ಲೆ ನಿಕುಲು. ಮಾತೆರ್ಲ ಜಾಗ್ರತೆ ಪೋದು ಬರ್ಪೆ ನಿಕಲ್ನ ಭಾನುಮತಿ.